ಆಟಿದ ಬಗೆಟು ಬೊಡಿತಿನಾತ್ ನಮ್ಮಡ ಗಾದೆಲುಂಡು ಆಯ್ತು ಆಯ್ತು ಪೊರ್ಲು ತೂಲೆ. ಆಟಿ ಆಡ ಆಡ ಸೋಣ ಓಡ ಓಡ. ಆಟಿ ಆಡೊಂದು ಆಡೊಂದು ಬಾರಿ ಮೆಲ್ಲ ಪೋಪುಂಡು, ಬಂಡ ಸಮಸ್ಯೆಲು ಕಷ್ಟಲು ಜಾಸ್ತಿ. ಸೋಣ ಈ ಪರ್ಬ ಅಷ್ಟಮಿ ಚೌತಿದ ಗೌಜಿಡು ಎಂಚ ಪೋಂಡು ಅಂದು ಗೊತ್ತಾಪುಜಿ, ಅಂಚ ಓಡ ಓಡವು. ಆಟಿ ಆನೆದ ಲೆಕ್ಕ ಪೋಪುಂಡು, ಸೋಣ ಕುದುರೆದ ಲೆಕ್ಕ ಪೋಪುಂಡು ಒಂದು ಕ್ರಮ. ಪಂಡ ಅವು ರೌಸೋಡು ಇಂದು ನಿಧಾನ ಮಂದಗತಿಡು. ಮಾಯಿದ ಬರ್ಸಗು ಮಳೆ ಮಲೆ ಬುಳೆವು, ಆಟಿದ ಬರ್ಸಗು ಬುಳೆ ಬುಳೆವು. ಮಾಯಿಡು ಬರ್ಸ ಬತ್ತಿನ ಮಲೆ ಇಡೀ ಬುಳೆ ಉಂಡು, ಇಡೀ ದೈ ಮರ ಗುಡ್ಡೆಡಾಪುಂಡು. ಆಂಡ ಆಟಿದ ಬರ್ಸಡು ಬುಳೆ ಪಾಡುಂಡ ಅವು ಎಡ್ಡೆ ಫಲ ಬರ್ಪುಂಡು ಕ್ರಮ. ಆಟಿದ ಪೆಲಕಾಯಿ ನಂಜಿ ಮಗ ಅಮ್ಮೆ ಬತ್ತೇನ ತೂಲೆ ಮಗ. ಅಕಸ್ಮಾತ್ ಅದು ಆಟಿದ ಪೊರ್ತುಡು ಪೆಲಕಾಯಿನ ಜೋಕುಲು ಜಾಸ್ತಿ ತಿಂದ ಬಂಜಿ ಹಾಳಾದ ಸೀಕು ಬರ್ಪುಂಡು. ಐಕೋಸ್ಕರ ಏತ್ತು ಪಂಡಲ ಈ ಅಜ್ಜಿ ಏತ್ತು ಸಲ ಪಂಡಲ ಜೋಕುಲು ತಿನ್ನೇರ ತಿನ್ನೊಂದೇ ಉಪ್ಪು ಇರತ್ತೆ ಪೆಲಕಾಯಿ. ಆಟಿದ ಪೆಲಕಾಯಿ ನಂಜಿ ಮಗ ಈ ಆಂಡಲ ಈಕೇನುಜ್ಜ ಅಮ್ಮೆ ಬತ್ತನ ತೂಲೆ ಮಗ. ಅಮ್ಮೇರನ್ನು ತೋಜಾದು ಪೋಡಿಗಟ್ಟವಲಿತ್ತಿನ ಕ್ರಮ. ಆಟಿಲಿ ಆಟಿದ ತೆಡಿಲಿಗೆ ಅಟ್ಟ ಪೊಳಿವು, ಸೋಣದ ತೆಡಿಲಿಗೆ ಸೊಂಟ ಪೊಳಿವು. ಆಟಿಡು ವಾನಮುನೆದ ತೆಡಿಲು ಬರ್ಪುಣ ಬಣ್ಣ ಭೂಮಿ ಅದುರುನಲ ಕಂತಿನ ತೆಡಿಲು ಅಟ್ಟ ಪೊಳಿಯುಗೆ. ಸೋಣಾಡು ಬರ್ಪುನಂಚಿನ ತೆಡಿಲು ವಾನಮುನೆದ ಅಂದ್ ಕೇಂಡ ಅಪ್ಪಗ ಅಕಸ್ಮಾತ್ ತೆಡಿಲು ಬತ್ತಂಡ ಬರ್ಸ ಬರ್ಪುನ ಲಕ್ಷಣ ಪಂಡದು ಪಿದೈ ಪಾಡ್ನಂಚಿನ ಮಾತ ಸೊತ್ತುನು ಬುಳೆನು ಮುಡಿನು ಕದಿಕೆಗೆ ಉಪ್ಪುನ ತುಪ್ಪೆಡು ಉಪ್ಪುನಂಚಿನ ಮಾತನ ಕನದು ಉಲೈ ಪಾಡೋಡತ್ತೆ. ಆ ಬುಳೆನು ಆಯ್ತ ಗೋಣಿನ ತುಂಬು ತುಂಬುದು ಮುಡಿನ ತುಂಬುದು ಸೊಂಟ ಪೊಳಿಯುಗೆ ಅಂಚಿನ ಕ್ರಮ. ಬೊಕ ಆಟಿದ ಆಟಿದ ಬಾಲೆ ಅವು ತುಳುವ ಪೆಲಕಾಯಿ ಲೆಕ್ಕಗೆ. ತುಳುವ ಪೆಲಕಾಯಿ ಎಂಚ ಮೆದುಪುಂಡು ಅಂಚನೆ ಆಟಿಡು ಪೆದ್ದುನ ಅವು ಮೃದು ಮನಸ್ಸುದ ಬಾಲೆ ಆಪುಂಡು ಪನ್ಪುನ ಕ್ರಮ. ಬಂದುಲೆ ಇದು ಪೂರ ವಿಚಾರ ತೂಯ ಅಕೇರಿಗೆ ಎನ್ನ ಪಾತ್ರದ ಸಮಾಪನದಂಚಿ ಬರೊಂದುಲ್ಲೆ. ಆಟಿದ ಗೌಜಿ ಆಂಡು, ಆಟಿಡು ಗಮ್ಮತ್ತಾಂಡು, ಆಟಿಡು ತಿಂದಿನಾಂಡು, ಈತ ಜನ ಸೇರಿಯ ಮಾತಂದು ಇಡೀ ಕಾರ್ಯಕ್ರಮ ದುಂಬುದ ಪರಪೋಕುದ ಆನಿದ ಕರಿದು ಪೋಯಿನ ಕಷ್ಟದ ದಿನಕ್ಲೇನು ಇತ್ತೆದ ಭವಿತವ್ಯಗೆ ಪರಿಚಯ ಮಲ್ತು ಕೊರ್ಪುನ ಉದ್ದೇಶ ದೀವಡೆ ಹೊರತು ಆ ಮುಖೇನ ಮಾತ ಸೇರ್ದು ಗೌಜಿ ಗಮ್ಮತ್ತು ಗಡ್ದು ಮಿನದ ನಡು ನಲ್ತದು ದಾಲ ಪ್ರಯೋಜನ ಇಚ್ಚಿ.